Hello guys, welcome to my channel Crazy Sisters. ಎಂಚೊಲ್ಲರು ಮಾತಾ ಪೋಯ್ ಸತಿ ನಮ ಚಿಕನ್ ಉರುವಲ್ ಮಂದ ನಿಕ್ಲೆಗವು ಇಷ್ಟ ಆದಿಪ್ಪು ಇತ್ತ ನಮ್ಮ ಐದಲ ಸ್ಪೆಷಲ್ ಚಿಕನ್ ಗ್ರೇವಿ ಮಂತೋಂದಿಲ್ಲ ಅವೆನ್ ನಿಕ್ಕಲು ಟ್ರೈ ಮನ್ಪೊಡು ಟ್ರೈ ಮಂತದ ನಿಕ್ಲೆಗ್ ಇಷ್ಟ ಅಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇತ್ತವೆನ್ ತೂಕ ಇಂಚ ಮನ್ಪುನಂದು ಬಲ್ಲೆ ನಾವೈತೆ ಕೋರಿದ ಪಚ್ಚೆ ಕಚ್ಚಿಕ್ ಮಂತಂದಿಲ್ಲ ಐಕ್ 1 kg ದಾತು ಕೋರಿದೆ ತೊಂದ ಐಕ್ ದೊಡ್ಡ ಸಾಮಾನು ಒಂಜಿ ಸೋಂಪು ತೊಂದ ಜೀರಿಗೆ ತೊಂದ ಜೀತು ಬೊಕ ಕೆತ್ತೆ ಬೊಕ 2 ಲವಂಗ ತೊಂದ 2 ಮೋಜಿ ಬೊಕ ಒಂಜಿ ಪೂದೆ ತಂದೇನ ಒಂಜಿ ಎಲ್ಲಿ ಉಂತುಂಡು ಜಾಯ್ಕಾಯಿ ಬೊಕ ಐಕೊಂಜಿ 10 ಪದ್ರಾಡು ಕಾಯಿ ಮುಚ್ಚಿದಂದ ನಿಕ್ಲೆಗೆ ಏತು ಖಾರ ಬೋಡು ಹಾಕ್ತೈತೆ ನೋಡಿ ಯಾನು ಪದ್ರಾಡ್ದು ಹಾಕಿದೆ ತಂದೆ ಬೊಕ ಮೂಜಿ ಟೊಮೆಟೊ ಹಾಕಿದೆ ತಂದೆ ಬೊಕ ಮೂಜಿ ಈರುಳ್ಳಿ ತಂದೆ ಬೊಕ ಒಂಜಿ ಮಲ್ಲ ಕಂಡೆ ಬೆಳ್ಳುಳ್ಳಿ ನಿಕ್ಲೆಗೆ ಜಾಸ್ತಿ ಪೋಡಿತ್ತಂದ 2 ಕಂಡೆ ಎಲ್ಲ ತೆತ್ತು ನೋಡಿ ಯಾನು 1 ಕಂಡೆ ತೆತ್ತಂದೆ ಎಲೆಲ್ಲಿಯ ಕಂಡೆನ 2 ಕಂಡೆ ತೆತ್ತಂದೆ ಆಯ್ತು ಈತು ಕೊತ್ತಂಬರಿ ಸೊಪ್ಪು ತೆತ್ತಂದೆ ನಿಕ್ಲೆ ಮೈನ್ ಬೋಡೈನಿಂದಕ್ಕೆ ಕೊತ್ತಂಬರಿ ಸೊಪ್ಪು ಜಾಸ್ತಿ ತೊಂಡು ದೆತ್ತೊಂಡು ಇದನ್ನು ಅರೆಪ ಕಮ್ಮಿ ಹಾಪುನು ಬೊಕ್ಕ ಅರ್ಧ ಕೋಪು ದಾತು ಕೊಜಪು ದೆತ್ತೊಂದೆ ಒಂದು ಕಡೆನಾಗನೆ ಪಾಡ್ಲೆ ಒಂಜೆಲ್ಲ ಕಡೆನಾಗ ಪಾಡ್ಯಾರ ಇಜ್ಜಿಂದ ನಿಕ್ಲಿ ಪಿರೋರ ಮಿಕ್ಸಿರ್ ಪಾಡ್ದು ಅರೆಪದೊಟ್ಟಿಗೆ ಪಾಡೋದು ಯಾನಿತ್ತೆ ಕಡೆನಾಗನೆ ಪಾಡುವೆ ಈತೇನಿತ್ತ ಒಟ್ಟಿಗೆ ಮನ್ಕೋದು ಕಡೆಕ್ಕ ಮತ್ತೆ ಬನೆಲ್ಲ ದೀತ ಅದಕ್ಕೆ ಒಂತೆ ಎಣ್ಣೆ ಪಾಡುಗ ಮೂಜಿ ಕಂಡೆ ನೀರುಳ್ಳಿ ಮಲಮಲ್ಲ ನೀರುಳ್ಳಿ ಕಟ್ಟು ಮಂತ ದೀತೆ ನೆಕ್ ಮೈನ್ ಬೋಡೈನಿ ನೀರುಳ್ಳಿ ಈಗ 2 ಕಂಡೆ ಜಾಸ್ತಿ ಮಲಮಲ್ಲ ಕಂಡೆ ಲೆಕ್ಕ ದೀತ ಕಡೆಯರ ಪಾಡ್ದ ಮೈನ್ ನೀರುಳ್ಳಿ ಬೋದು ಏನು ಸರಿ ಕೆಂಪು ಆಯ್ನೇಟ ಫ್ರೈ ಮಾಡ್ತದ ಮತ್ತು ಬ್ರೌನ್ ಕಲ್ಲರ್ ಬರೋದು ಬರ್ತಂದು ರೀತಿ ಅವು ಲೆಕ್ಕ ಮೂಜಿ ಕಂಡೆ ದಾತು ಮಲಮಲ್ಲ ಕಂಡೆ ಟೊಮೆಟೊ 3 ದೀತ ಐನ್ ಪಾಡ್ದ ಬಾದ್ನೇಟ ಮಂತದ ಫ್ರೈ ಮಾಡ್ತದೆ ಟೊಮೆಟೊನ ಈ ಕಲ್ಲರ್ ಬಂದಾಗ ಕೋರಿ ಪಾಡ್ಗ ಉಪ್ಪು ಪಾಡ್ದು ಕ್ಲಿಯರ್ ಉಪ್ಪು ಬೋಡು ಹಾಕು ಚೋದು ಪಾಡ್ಲಿ ಉಪ್ಪು ಮಂಜಲ್ ದೊಡಿ ಪಾಡೋದಿಲ್ಲ ಮಿಕ್ಸ್ ಮಾಡ್ತದೆ ಬೇಯರ ಬೇಕ ಕೋರಿ ಬೇಯ್ದ ಅಂಡೊತ್ತೆ ಯಾವ ಇಟ್ಟು ಬೇಯಿನ ನಮ್ಮ ಎಕಡು ಸುಜಿಪಾಯಿನ ಅರೆಪ್ಪು ಇಲ್ಲಿ ಪೂರ ಪಾರ್ದು ಅರೆಪ್ಪು ಮಂತೀತ ಅವನು ಕೂಟದ ಫುಲ್ ಮಿಕ್ಸ್ ಮನ್ಪುಗ ಮತ್ತು ಫುಲ್ಲು ಸೋಕು ಸರಿ ಕೊದ್ದಿಯಾಡು ಬಾಯಿ ಮುಚ್ಚಿದೀಕ ನಮ್ಮ ಪಚ್ಚೆ ಕಜಿಪ್ಪು ಕೋರಿದ ಸುಕ್ಕ ರೆಡಿ ಸುಕ್ಕತ್ತು ಗಸಿ ಟೈಪ್ ಉಂಡು ನೆಕ್ಲೆಗು ಜಾಸ್ತಿ ಗಸಿ ಬೋಂಡ ದೀವೋಲಿ ಯಾನಂಗೆ ಈತಿ ಯಾವು ಈತೆಕ್ ದೀಯೆ ಆ ನೆಂಚ ಮನ್ಪುನಿರ್ಲ ಒಂದು ಮಸ್ತ್ ಟೇಸ್ಟ್ ಆದಿಪ್ಪುನು ಅವರ ಎಲ್ಲ ಟ್ರೈ ಮನ್ಪು ತುಲಿ